ಹಾಯ್ ಹಲೋ ಎಂಚುಲ್ಲರು ಮಾಡ್ತಿರ್ಲ ಎನ್ನ ಪುದರ್ ಭವ್ಯ ಯಾನಂಚೀನಿ ಬಾಲೆಗೆ ಪೇರ್ ಬೆಚ್ಚ ಯಾನ್ ಎಂಚ ಪೇರ್ ಬೆಚ್ಚ ಮಲ್ಪೆ ಐನ್ನಿಕ್ಲೆ ತಜಪ್ಪಬೆ ಫಸ್ಟ್ ಒಂಜಿ ಗ್ಯಾಸ್ ಪೊತ್ತದ ಎಂದಕ್ಕ ಒಂಜಿ ಅರ್ಧ ಲೋಟದ ನೀರು ಪಾಡಗ ನೀರು ಕರೆಕ್ಟ್ ಬೆಚ್ಚಾಡು ಬೆಚ್ಚ ಒಂದು ಬತ್ತುಂಡು ಐಕ್ಕದಾದ ಅಂತ ಗೊತ್ತುಂಡ ಪೇರ್ ಪಾಡಗ ಒಂಜಿ ಅರ್ಧ ಲೋಟದ ತೋಜುಂಡು ಇದು ಪೇರುಂಡು ಪೇರ್ದಕ್ಕೆ ಚೂರು ಡ್ರಾಪ್ಸ್ ಮಂಜಳ ಪೊಡಿ ಅರ್ಧ ಒಂತೆ ಸಕ್ಕರೆ ಇಂಚೆ ಮಲ್ತು ಕೊರ್ಲೆ ಕಂಟಿನದ ಎನ್ನ ಬಾಲೆಗೆ 2 ಸತಿ ಕೊರ್ಪೆ ದಿನೊಟ್ಟು ಇದು ಮುಟ್ಟೆಲ್ಲ ಕಪ್ಪಂದಿಜ್ಜಿ ಯಾಕಂದ್ರೆ ಒಂದು ಜಾಸ್ತಿ ಮರ್ದು ಮಲ್ಪನೆ ನಾನು ಅದಕ್ಕೋಸ್ಕರ ನಿಕ್ಲಿ ಇಂಚೆ ಮಲ್ತು ಟ್ರೈ ಮಲ್ತ್ಕೊರ್ಲಿ ಎಂಚಪ್ಪ ತುಕ ಬಲೆ ಈಸ್ ನಿಕ್ಲಿ ಇಷ್ಟ ಅಂಡ್ ಲೈಕ್ ಮಲ್ಪ್ಲೆ ಹೆಚ್ಚು ಶೇರ್ ಮಲ್ಪಲ ಬಾ ಹೊಸತ್ ಯೂಟ್ಯೂಬ್ ಮಲ್ಪನತ್ತ ಚೂರು ಅಂಚಿಂಚಿ ಮಿಸ್ಟಿಕ್ ಅಂಡಲ್ ನಿಕ್ಲಿ ಏನಲ್ಲಿ ಇನ್ನಚ್ಚಿ ಫಸ್ಟಿಗೆ ಒಂದು ಏನೆಲ್ಲ ತಪ್ಪಾಪ್ನತ್ತ ಅಂಜಿ ಪಾತೆರ್ನದು ಮಿಸ್ಟಿಕ್ ಅಂಡಲ್ ಅಂಜಿ ದಾಲ ಪನೊಚ್ಚೆವ ನಿಕ್ಲೆ ಕನ್ನಡ ಬೋಡಂಡ ತುಳುಟ ಅರ್ಥ ಆಯ್ಜಿಂಡ ಕನ್ನಡ ಬೋಡಂಡ ಕನ್ನಡಲ ಪನ್ಪೇನು ಅಂಡ ಮಸ್ತ್ ಮನೆ ಮದ್ದು ಪೂರ ಪನ್ಪೇನು ನಿಕ್ಲೆ ನಾನು ಲೈಕ್ ಮಲ್ತೊಂದು ಸಪೋರ್ಟ್ ಮಲ್ತೊಂದು ಇತ್ತರ್ನ ನಿಕ್ಲೆ ಗೊತ್ತಪ್ಪ ನಾನು ಟಿಪ್ಸ್ ಪಾಡುವೆ ಅಂದು ಇತ್ತೇನು ಗೊತ್ತಿಲ್ಲ ಜೋಕ್ಲೆಗಿತ್ತ ಕಪ್ಪ ಬೆಳೆದು ಹೆಚ್ಚಿನ ಜೋಕ್ಲೆ ಕಪ್ಪಾಪ್ನು ಎನ್ನ ಬಲಗಿದೆ ಉಂಟಲ್ಲ ಕಪ್ಪ ಅಂದೆ ಅನ್ನ ಒಂದಿಚ್ಚಿ ಪಂಡ ಇಂಕ್ಲ ಅಂದ ಅಮ್ಮ ಪಂದಿತ್ತೇರು ನಿಕ್ಲ ಮಂಜದ ಪೊಡಿ ಪಾಡ್ದು ಡೈಲಿ ಅದು ಅರ್ಧ ಚಮಚದ ಸಕ್ಕರೆ ಪಾಡ್ದು ನಿಕ್ಲು ನೋಡಿ ಕೊದ್ದೀನಿ ತುಜಿಡ ಈಥಿ ಬೇಲೆ ಜಾಕ ಇಂಚೆ ಬರ್ಪುಂಚ ಪೇಪಿಚ್ಚ ಅದಕ್ಕೆ ಇಂಚೆ ಬರ್ಪು ಇದು ಪಣ್ಣಯ್ಯವು ಇವೆಲ್ಲ ಇಷ್ಟ ಲೈಕ್ ಮತ್ತು ಶೇರ್ ಮಲ್ಪಲು ಮಂತಲ್ಲ